ಬಡಕಾಯಿದ ಅಂಕೋಲ ಗಡಿರ್ದ್ ತೆನ್ಕಾಯಿದ ನೀಲೇಶ್ವರ ಗಡಿ ಮುಟ್ಟ. ಮೂಡಾಯಿದ ಎತ್ತರದ ಪ್ರದೇಶ ಘಟ್ಟದ ಕಡೆರ್ದ್ ಪಡ್ಡಾಯಿಡ್ ಗಡುದಾಂತಿನ ಕಾಪು ಕೊರ್ಪುನ ಕಡಲ ಮುಟ್ಟ. ಪಚ್ಚೆ ಪಜಿರಿಡ್ ಪಸೆರ್ದಿತ್ತಿನ ಕೆಂಪು ಮಣ್ಣದ ಕಮ್ಮೆನೊಡು ಗಮೆಸೊಂದಿತ್ತಿನ ಪಂಚೋಲಿ ಮಣ್ಣದ ಪಂಚವರ್ಣದ ನಾಗನಡೆ ಸರ್ಪ ಜಿಡೆ ಅರೆತುಂತುದಿನ ನಾಡುಂದಿತ್ತುಂಡ ನಮ್ಮ ತುಳುನಾಡು. ಶ್ರೀಮನ್ನಾರಾಯಣ ದೇವೆರ್ನ ಕಣ್ಣೀರ ಬೊಟ್ಟೊರ್ದು ಸೃಷ್ಟಿ ಆಯಿನ ಸಪ್ತ ಜಲದುರ್ಗೆರ್ ಕಾರ್ ಊರ್ದು ನೆಲೆ ಆಯಿನ ನಾಡು ನಮ್ಮ ತುಳುನಾಡು. ಬಡಕಾಯಿದ ಅಂಕೋಲ ಗಡಿರ್ದ್ ತೆನ್ಕಾಯಿದ ನೀಲೇಶ್ವರ ಗಡಿ ಮುಟ್ಟ. ಮೂಡಾಯಿದ ಎತ್ತರದ ಪ್ರದೇಶ ಘಟ್ಟದ ಕಡೆರ್ದ್ ಪಡ್ಡಾಯಿಡ್ ಗಡುದಾಂತಿನ ಕಾಪು ಕೊರ್ಪುನ ಕಡಲ ಮುಟ್ಟ. ಪಚ್ಚೆ ಪಜಿರಿಡ್ ಪಸೆರ್ದಿತ್ತಿನ ಕೆಂಪು ಮಣ್ಣದ ಕಮ್ಮೆನೊಡು ಗಮೆಸೊಂದಿತ್ತಿನ ಪಂಚೋಲಿ ಮಣ್ಣದ ಪಂಚವರ್ಣದ ನಾಗನಡೆ ಸರ್ಪ ಜಿಡೆ ಅರೆತುಂತುದಿನ ನಾಡುಂದಿತ್ತುಂಡ ನಮ್ಮ ತುಳುನಾಡು. ಶ್ರೀಮನ್ನಾರಾಯಣ ದೇವೆರ್ನ ಕಣ್ಣೀರ ಬೊಟ್ಟೊರ್ದು ಸೃಷ್ಟಿ ಆಯಿನ ಸಪ್ತ ಜಲದುರ್ಗೆರ್ ಕಾರ್ ಊರ್ದು ನೆಲೆ ಆಯಿನ ನಾಡು ನಮ್ಮ ತುಳುನಾಡು.